Hi ನಮಸ್ಕಾರ ಮಾತೆರೆಗ್ಲೆ ಎಂಚೊಲ್ಲರು ಇನಿಯನ್ ನೀರ್ ದೋಸೆಡೊಂಜಿ ಕರುಮ್ ಕುರುಮ್ ಪನ್ಪಿನಂಚಿಂತ ಸ್ನಾಕ್ ಮಲ್ತ್ ತೋಜವೆ. ಉಂದೆನ ದೊಡ್ಡ ಮಲ್ತೊಂದಿತ್ತೆರ್ ಆರ್ ನೀರ್ ದೋಸೆ ದೊಟ್ಟುಗ್ಲ ಮಲ್ತೊಂದಿತ್ತೆರ್ ಬೊಕ್ಕ ನಮ್ಮ ಉರ್ದ ದೋಸೆ ದೊಟ್ಟುಗ್ಲ ಮಲ್ತೊಂದಿತ್ತೆರ್ ಅವ್ಲ ಮಸ್ತ್ ಲಾಯ್ಕ್ ಆಪುಂಡು. ನಿಕುಲು ಉರ್ದ ದೋಸೆ ದೊಟ್ಟುಗ್ಲ ಉಂದೆನ್ ಟ್ರೈ ಮನ್ಪೊಲಿ. ಸುರುಕುತುಲೆ ನಮ್ಮ ಇಂಚ ನಾಲ್ ಮಡಿಕೆ ಮಡ್ಪತೊಲೆ ಅವೆನ್ ಬುಡ್ಪೋಡು. ನೀರ್ ದೋಸೆ ಇಂಚ ಮಡ್ತುದು ಪಾಡ್ನತ ಅವೆನ್ ಸುರುಟ್ಟು ಬುಡ್ಪೋಡು. ಕಟ್ಟಣ ಮಲ್ಲೆಜ್ಜಿ ನಂಕ್ ದಾಲ ಇಡಿಯೇ ಬರೊಡು ಪಂದಲೆಜ್ಜಿ ತುಲೆ ಇಂಚ ಹದೋಟೆ ಬುಡ್ಪಲೆ ಒಂಜೆ ಕೊಂಚ ಅಂಟು ತುಪ್ಪುಂಡು. ಕಣೆತ ಚಾಕ ಹೆಚ್ಚಾದ್ ಇಂಚಿದಕುಲು ನೀರ್ ದೋಸೆ ಮಲ್ಪೆರೆ ಅಂಚಾದ್ ಟ್ರೈ ಮನ್ಪುಲೆ. ತುಲೆ ನೀತಿತ್ ಮಲ್ಲ ಮಲ್ಲ ಕಟ್ ಮಲ್ತೆ ಬೋರ್ಡ್ ಪಂದಾಂಡ ಉಂದೆಲ ನಾನು ರಡ್ಡ್ ತುಂಡು ಮಲ್ಪೊಲಿ. ಇಂಚನೆ ಮಾತ ದೋಸೆನ ಕಟ್ ಮಲ್ತೆ ರೆಡಿ ಮಲ್ತೊನ್ಗ ಸುರುಕು. ತುಲೆ ಮಾತ ನೀರ್ ದೋಸೆನ ಇತಿತ್ ಮಲ್ಲ ಮಲ್ಲ ಕಟ್ ಮಲ್ತೆ ರೆಡಿ ಮಲ್ತೊಂದೆ ನೆಟ್ಟೊಂಜಿ ನಾಲೈನ್ ನೀರ್ ದೋಸೆದ ತಿತ್ತಂಡು ನಾನೊಂದೆನ್ ಇಂಚ ಪ್ಲೇಟ್ಗ್ ಬುಟ್ಪದ್ ಬುಟ್ಪದ್ ಪಾಡೋಡು. ಮುಲ್ಪೆನ ಒಂಜಿ ನಾಲೈನ್ ಗೆತ್ತೊಂದಿನತೆ ನೀರ್ ದೋಸೆ ಐಕೋಸ್ಕರ ಪ್ಲೇಟ್ ಪಾಡೊಂದುಲ್ಲೆ. ಜಾಸ್ತಿ ಮಲ್ಪೊರ್ ಪಂದಾಂಡ ಓ ಪ್ಲಾಸ್ಟಿಕ್ ಶೀಟ್ಸ್ ಪಾಡ್ದು ನುಂಗಲೆ. ನುಂಗನ್ ಪಂಡ ಒಂದೇನು ಫ್ಯಾನ್ ದಡಿಕ್ ದೀದೇ ನುಂಗವಡು ದೊಂಬುಗು ದಿಯರೆ ಪೋಡ್ಚಿ ದೊಂಬುಗು ದಿಯರ್ ಪಂದಾಂಡ ಅವು ದೊಂಬು ವಾಸನೆ ಬರ್ಪುಂಡು. ಐಕೋಸ್ಕರ ಫ್ಯಾನ್ ದಡಿಟ್ ಒಂಜಿ 4 ಗಂಟೆ ಉಂಡು ಫ್ಯಾನ್ ದಡಿಕ್ ದಿಯರ್ ಪಂದಾಂಡ ಅತ್ತಂಡ ನಿಕುಲು ರಾತ್ರಿ ಜಪ್ಪನಗ ದಿಯರ್ ಪಂದಾಂಡ ಕಾಣೆ ಲಕ್ಕನಗ ಫುಲ್ ನುಂಗುದುಪ್ಪುಂಡು. ತುಲೆ ಒಂಜಿ ಇಡೀ ರಾತ್ರಿ ಫ್ಯಾನ್ ದಡಿಕ್ ದೀದಿತ್ತೆ ನೀರ್ ದೋಸೆ ಇಂಚಾತಂಡು ನುಂಗುದು. ಖಾಲಿ ಒಂಜಿ 4 ಗಂಟೆ ದಿಯರಂಡಲ ಯಾ ಉಂಡು ಅಂಡ ಜಾಸ್ತಿ ನುಂಗಿನಾತು ಒಂಜಿ ವೇಳೆ ನಿಕುಲು ಜಾಸ್ತಿ ಮಲ್ಪೊರ್ ಪಂದಾಂಡ ಒಂಜಿ ಸ್ಟೋರ್ ಮಂತುದ್ಲ ದೀವೊಲಿ ದಾಲ ಹಾಳಾಪುಜಿ ಐತ ಪಸೆ ಮಾತ ಆಜಿದುಪ್ಪುಂಡತೆ. ಬೊಕ ಒಂಜಿ ವೇಳೆ ಉರ್ದುದ ದೋಸೆ ಮಲ್ಪುನ್ ಪಂದಾಂಡ ಒಂಜಿ ರಡ್ಡ್ ರಾತ್ರಿ ದೀವೊಡಾಪುಂಡು. ಉರ್ದುದ ದೋಸೆ ಅಂತ ದಪ್ಪತೆ ನಮ್ಮ ನೀರ್ ದೋಸೆ ಅಂತ ತೆಲ್ಪತೆ ಅಂಚಾದ್ ಒಂಜಿ ನೈಟ್ ಯಾ ಉಂಡು. ಉರ್ದುದ ದೋಸೆಗಾಂಡ ಒಂಜಿ ರಡ್ಡ್ ದಿನ ನುಂಗಾಲೆ. ನಾನು ಏನ್ ಮಲ್ಪ ಒಂಜಿ ಬಣಲೆಗು ಒಂಜಿ ಚೂರು ಎಣ್ಣೆ ಪಾಡ್ದು ಬೆಚ್ಚ ಮಲ್ಪರೆ ದೀತೆ. ಎಣ್ಣೆ ಒಂತೆನೇ ಉಂಡು. ಎಣ್ಣೆ ಸರಿ ಬೆಚ್ಚಾವಡು ಬೆಚ್ಚ ನಮ್ಮ ಹಪ್ಪಳನ್ ಪೂರ ಇಂಚ ಕಾಯಾವತ್ತುಡೆ ಅಂಚೆನೊಂದಿಲ್ಲ ಕಾಯಾವಡು ತುಲೆ ಲಾಯಕ ಸೆಂಡಿಗದಲಕ ಉಬ್ಬುದು ಬರ್ಪುಂಡು. ತುಲೆ ಸೋಡ ಗೀಡ ಪೂರ ದಾಲ ಪಾಡಂದೇನೆ ಇಂಚ ಸೆಂಡಿಗದಲಕ ಅರಳೊಂದುಂಡು ಪಂದು ಬೊಕ ನಿಕುಲು ಖಾರ ನೀರ್ ದೋಸೆ ಮಲ್ಪುವೆರ್ ಕೆಲವೇರು ಮುಂಚೆ ಸಾಮಾನು ಮಾತ ಕಡೆನಗನೆ ಪಾಡ್ದು ಅಂಚ ಮಲ್ಪೊರ್ ಪಂದಾಂಡ ನಂಕ್ ಒಣಸ್ ಮಲ್ಪುನಗ ಸೆಂಡಿಗದಲಕಲೆ ಒಂದೆನ್ ತಿನೊಲಿ ಮಸ್ತ್ ಕ್ರಿಸ್ಪಿ ಆದ್ ಬರ್ಪುಂಡು. ಬೊಕ ಎಣ್ಣೆಲ ಜಾಸ್ತಿ ಬೋಡೊಂದಿಜ್ಜಿ ಒಂಜಿ ಚೂರು ಎಣ್ಣೆ ಕಾಯದೆಪ್ಪೊಲಿ ಎಣ್ಣೆ ಜಾಸ್ತಿ ಒಯ್ಪೆರ್ಲ ಒಯ್ಪುಜಿ. ತುಲೆ ಒಂಜಿ ತೋಜವೆ ಪೊಡಿ ಮಲ್ತದ ಏತ್ ಕ್ರಿಸ್ಪಿ ಆದ ವೈದಿನ್ ಪಂದ್ ಸರಿ ಅಂಚಂಡ ತುಯರತ ರೆಸಿಪಿ ಇಷ್ಟ ಅಂಡ ವಿಡಿಯೋ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. Bye bye.